ನಮಸ್ಕಾರ ಬಂದುಲೆ ತುಳುನಾಡದ ಮಾತಾ ತುಳು ಅಪ್ಪೆ ಜೋಕ್ಲೇನು ನಮ್ಮ ದುಣಿಪು ಯೂಟ್ಯೂಬ್ ಚಾನಲ್ಗೆ ಮೋಕೆಡಿ ಎತ್ಕೊಂಡ್ವ ಯಾನು ತುಳುನಾಡದ ತುಳುವೇದಿ ಜ್ಯೋತಿ ಎಡಪದವು ಎನ್ನ ಮೋಕೆದ ತುಳುವೆರೆ ಏತು ಪೊರ್ಲ ಭಾಷೆ ನಮ್ಮ ಸಾರ ಎಸಳದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿ ಕೆಬಿಟ್ಟು ಉರ್ಕರು ನಮೃತದ ನೊರೆ ಪಂದು ನಮ್ಮ ಪೆರ್ಮೆದ ಹಿರಿಯ ಕವಿ ಶತಾಯುಷಿ ದಿವಂಗತ ನಾಡೋಜ ಕಯ್ಯಾರ ಕಿಂಜಣ್ಣ ರೈಕುಲು ಅರ್ನ ಕವಿತೆಲೆ ಸಾಲರು ನಮ್ಮ ಕೊಂಡಾಟದ ತುಳು ಭಾಷೆನು ಪುಗರ್ದಿರು ಬಂದುಲೆ ನಮ್ಮ ತುಳು ಭಾಷೆ ಸಂಸ್ಕೃತಿ ಲೋಕೊಡೆ ವಿಶೇಷವಾಯಿ ನಾವು ತುಳು ಭಾಷೆಗೆ ಸುಮಾರು 2,500 ವರ್ಷೋಡ್ದುಲ ಜಾಸ್ತಿ ಪಿರಾಕದ ಚರಿತ್ರೆ ಉಂಡು ಪಂದು ಇತಿಹಾಸ ತಜ್ಞರು ಪನ್ಪೇರು. ತುಳುನಾಡದ ಪ್ರತಿ ಒಂಜಿ ಕಲ್ಲುಲ ಪ್ರತಿ ಒಂಜಿ ಮರಲ ಒಂಜೊಂಜಿ ಆದರ್ಶದ ಕಥೆನು ಪನ್ಪುಂಡು. ಇನಿ ಕಾನಗ ತುಳು ಪಾತೆರುನಕುಲು ಇಡೀ ಲೋಕೊಡೆ 3 ಕೋಟಿ ಇರ್ದುಲ ಜಾಸ್ತಿ ಆವೊಂದು ಅಂದಾಜಿ ದಾಯಿ ಪಂಡ ತುಳುನಾಡು ತುಳುವೇರು ಮಾತ್ರ ಹತ್ತಂದೆ ಮಾತಾ ಜಾತಿ ಧರ್ಮದ ಕುಲ ನಮ್ಮ ತುಳು ಭಾಷೆಯನ್ನು ಪಾತಿರುವಿರು. ಎನ್ನ ಮೋಕೆದ ವೀಕ್ಷಕ ಬಂದುಲೆ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರ ಅಂಚೆನೆ ತುಳು ಲಿಪಿನು ಓದರ ಬರರೆ ಕಲ್ಪೊಡು ಪನ್ಪಿನ ಉದ್ದೇಶರು ನಮ್ಮ ದುಣಿಪು ಯೂಟ್ಯೂಬ್ ಚಾನೆಲ್ ನ ಶುರು ಮಂತದ ಒಂದು ಮಾತೆಲ್ಲ ತೂವೋಡಾಯಿನ ದುಣಿಪು ಒಂದು ಮಾತೆಲ್ಲ ಕೇನೋಡಾಯಿನ ದುಣಿಪು ಒಂದು ನಮ್ಮ ತುಳುನಾಡದ ದುಣಿಪು ಅಂಚಾದೀಪುನ ಗಣಿಕುಲು ಮಾತೆಲ್ಲ ನಮ್ಮ ದುಣಿಪು ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ ಅಂಚೆನೆ ಬರಿಟಿತ್ತಿನ ಬೆಲ್ ಐಕಾನ್ ಪ್ರೆಸ್ ಮಾಡ್ಪುಲೆ ದಯಪಂಡ ನಮ್ಮ ಮಲ್ತಿನ ಒವ್ವೇ ವಿಡಿಯೋಲ ನಿಗ್ಲಿಗೆ ಸುರುಕು ರೀಚ್ ಆಪುಂಡು. ತುಳುನಾಡದ ಮಾತೆರೆಗ್ಲ ನನ್ನ ದುಂಬತ್ತ ಬರ್ಪಿನ ಚೌತಿ ಪರ್ಬದ ಎಡ್ಡೆಪ್ಪುಲು ಆ ಆನೆ ಮೋನೆದ ಗಣಪತಿ ದೇವೇರು ಮಾತೆರೆಗ್ಲ ಆಯುರಾರೋಗ್ಯ ಆಯುಷ್ಯ ಭಾಗ್ಯನು ಕೊರ್ತು ಕಾಪಾಡಾಡು ಬಂದು ನಟ್ಟೊನ್ನುವೆ ಸೊಲ್ಮೇಲು ಬಂದುಲೆ.